ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಇನ್ನಿತ್ತ ಅಮ್ಮಲ ಸುದ್ದಿಲು ಕುಡ್ಲ ಮಹಾನಗರ ಪಾಲಿಕೆಡ್ ನೀರ್ದ ಬಿಲ್ಲು ಕಟ್ಟುನ ಬೊಕ ಉದ್ಯಮ ಲೈಸೆನ್ಸ್ ತೆತ್ತೊನ್ನ ವ್ಯವಸ್ಥೆಗೆ ಚಾಲನೆ ಸಾರ್ವಜನಿಕರು ಇತ್ತ ಪಾಲಿಕೆಡ್ ತುರ್ತು ಸೇವೆ ಪಡೆಯುವನಲ್ಲಿ ದಿವಾಕರ ಪಾಂಡೇಶ್ವರ ಬಂಟ್ವಾಳ ತಾಲೂಕು ಅಜಿಲಮೊಗೆರಡು ಯಕ್ಷಚಿಗುರು ಕಲಾ ತಂಡ ಉದಿಪನ ಕೊರೋನಾ ಕಾರಣ ಶಾಲೆಗೆ ಪೋಯರ ಸಾಧ್ಯ ಒಂದೇ ಜೋಕುಲು ದುರ್ಬುದ್ಧಿ ಬುಲಿಪಾವನಿಯರೆ ಬಲ್ಲಿಂದು ಎಡ್ಡೆ ಚಿಂತನೆಡು ಕೂಟ ಕಟ್ಟದಿರು ದಿನೇಶ್ ಶಾಂತಿ ಕಾಪಿಕಾಡ್ ಕಂಕನಾಡಿ ಬ್ರಹ್ಮ ಬೈದರ್ ಕಳಗರೋಡಿಡು ವರ್ಷಾದಿ ಜಾತ್ರೆ ಬೈದರ್ಲೆ ನೇಮ ದರ್ಶನ ಬೊಕ ದೇ ಬೈದಿದಿ ಭೇಟಿ ಕಂಕನಾಡಿಗ ರೋಡಿ ಬೈದಿರ್ಲೆ ನೇಮದಲ್ಲಿ ಕೊಡು ಅತ್ತವರ ನಂದಿಗುಡ್ಡೆದ ಕೋಟಿ ಚೆನ್ನಯ್ಯ ಸರ್ಕಲ್ಡ್ ನಾರಾಯಣಗುರು ಯುವ ವೇದಿಕೆರ್ದು ದೀಪಾರಾಧನೆ ಪಡುಮಲೆತ ಅಭಿವೃದ್ಧಿ ಕಾರ್ಯಡು ಸರ್ವೇರ್ಲಾ ಸೇರನೋಡು ಹರಿಕೃಷ್ಣ ಬಂಟ್ವಾಳ ಇತ ವಾರ್ತದ ವಿವರ ಮಹಾನಗರ ಪಾಲಿಕೆದ ಸೇವೆ ಸುರುಮಲ್ಪನವು ಪಾಲಿಕೆದ ಪಾಕವರ್ಷಲನ ಕನ ಆ ವ್ಯವಸ್ಥೆ ಇತ್ತೆ ಜಾರಿಯಾವನ್ನುಂಡು ಸಾರ್ವಜನಿಕರ ತುರ್ತು ಸೇವೆ ಪಡೆಯಲೆಂದು ಮೇಯರ್ ದಿವಾಕರ ಪಾಂಡೇಶ್ವರ ಪಂತೆರ್ ಕುಡ್ಲ ಮಹಾನಗರ ಪಾಲಿಕೆದ ಶುಕ್ರವಾರ ನೀರ್ದ ಬಿಲ್ಲು ಬೊಕ ಉದ್ಯಮ ಲೈಸೆನ್ಸ್ ತೆತ್ತೊನ್ನ ವ್ಯವಸ್ಥೆಗೆ ಚಾಲನೆ ಕೊಡ್ದು ಪಾತಿರಿಯರು ಕುಡ್ಲ ಮಹಾನಗರ ಪಾಲಿಕೆದ ಬಾರಿ ಎದುರು ತೂವೊಂದಿತ್ತಿನ ನೀರದ ಬಿಲ್ ಕಟ್ಟಿನ ಬೊಕ್ಕ ಉದ್ಯಮ ಲೈಸೆನ್ಸ್ ದೊನ್ನ ವ್ಯವಸ್ಥೆಗೆ ಮಹಾನಗರ ಪಾಲಿಕೆದ ಮಂಗಳ ಸಭಾಂಗಣೋಡು ಶುಕ್ರವಾರ ಚಾಲನೆ ಕೊರಿಯರು ಈ ಪೊರ್ತುಡು ಮೇಯರ್ ದಿವಾಕರ ಪಾಂಡೇಶ್ವರ ಪಾತಿರ್ದು ಆನ್ಲೈನ್ ಪಾಲಿಕೆದ ಸೇವೆಯನ್ನು ಶುರು ಮಲ್ಪುನವು ಪಾಕ ವರ್ಷನ ಕನ ಆದಿತ್ತಂಡು ಇತ್ತೆ ಈ ವ್ಯವಸ್ಥೆ ಜಾರಿಯಾವೊಂದುಂಡು ಸಾರ್ವಜನಿಕರು ಬೇಗ ಪಾಲಿಕೆದ ಸೇವೆಯನ್ನು ಪಡೆಯುವಲ್ಲಿ ಸ್ಟೇಟ್ ಬ್ಯಾಂಕ್ ಬುಕ್ಕ ಕೆನರಾ ಬ್ಯಾಂಕ್ ಜೊತೆ ಸೇರಿಕೆ ಉಂಡು ಕರಿನ ತಿಂಗಳು 2 ಸತಿ ನೀರ್ದ ಅದಾಲತ್ ನಡಪಾದ ಈ ತಿಂಗಳು ಕೂಡ ನಡಪಾವೊಂದು ಪಂಡೇರು ಎಲ್ಲಾ ಸೇವಾ ಸೌಲಭ್ಯಗಳನ್ನು ಆನ್ಲೈನ್ ಮುಖಾಂತರ ಒದಗಿಸಲು ನಮ್ಮ ಮಂಗಳೂರು ನಗರ ಪಾಲಿಕೆ ಕೆಲವು ವರ್ಷಗಳಿಂದ ಪ್ರಯತ್ನ ಮಾಡ್ತಾ ಉಂಟು. ಈ ಹೊಸ ವರ್ಷದ ಈ ಸಂದರ್ಭದಲ್ಲಿ ಅದನ್ನು ಇಂದಿನಿಂದ ನೀರಿನ ಬಿಲ್ ಪಾವತಿ, ಅದೇ ರೀತಿ ಟ್ರೇಡ್ ಲೈಸೆನ್ಸ್ ಆನ್ಲೈನ್ ಮುಖಾಂತರ ಜನತೆಗೆ ಒದಗಿಸುವ ಈ ಸೌಲಭ್ಯವನ್ನು ಇಂದು ನಾವು ಬಿಡುಗಡೆ ಮಾಡ್ತಾ ಇದ್ದೇವೆ. ಅದೇ ರೀತಿ TDR ಸೆಲ್ ಅದನ್ನು ನಾವು ಇಂದು ಪ್ರಾರಂಭ ಮಾಡ್ತಾ ಇದ್ದೇವೆ. ಕಮಿಷನರ್ ಅಕ್ಷಯ್ ಶ್ರೀಧರ್ ಪಾತೆರ್ದು ನಗರುಡು ಓಲೂಲು ಅನಧಿಕೃತ ನೀಡಿದ ಸಂಪರ್ಕ ಮಲ್ತೊಂದಿರಂದು ನಾಡು ಪತ್ತೊಂದುಂಡು ಕಾನೂನು ಮೀರುನಕಲ ಮಿತ್ತು ಕಠಿಣ ಕ್ರಮದೆತ್ತನು ವಾಂದು ಪಂಡೇರು ಪಾಲಿಕೆದ ಒತ್ತು ಕಮಿಷನರ್ ಡಾಕ್ಟರ್ ಸಂತೋಷ್ ಪಾತೆರ್ದು ಪಾಲಿಕೆ ಸುತ್ತುಗು ಸೇರ್ನ ಮಾತಾ ಉದ್ಯಮದಕ್ಲಿಗೂ ಲೈಸೆನ್ಸ್ ಆನ್ಲೈನ್ ಒದಕಾಯರೆ ಸಾಫ್ಟ್ವೇರ್ ವ್ಯವಸ್ಥೆ ಬುಳಿಚಿಲ್ ಮಲ್ತದಂಡು ಉದ್ಯಮದಕ್ಲಿಗೂ ಸಾಫ್ಟ್ವೇರ್ ಗಲಸೆರೆ ಕಲ್ಪಾದಂಡು ಮೊಬೈಲ್ ಪ್ಲೇ ಸ್ಟೋರ್ MCC ಟ್ರೇಡ್ ಲೈಸೆನ್ಸ್ ಆಪ್ ಡೌನ್ಲೋಡ್ ಮಲ್ತೊಂದು ಅರ್ಜಿ ಸಂದಾಲೆಂದು ಪಂಡೇರು ಈಗ ಆಲ್ರೆಡಿ ಇರುವಂತಹ ಒಂದು ಟ್ರೇಡ್ ಲೈಸೆನ್ಸ್ ಇದರಲ್ಲಿ 2 ಅಂಶ ಇದೆ. ಒಂದು ರಿನ್ಯೂವಲ್ ಇದೆ, ಇನ್ನೊಂದು ನ್ಯೂ ಅಪ್ಲಿಕೇಶನ್ಸ್. ರಿನ್ಯೂವಲ್ ಇದ್ದವರಿಗೂ ಸಹ ಇದರಲ್ಲಿ ಆನ್ಲೈನ್ ಕಂಪಲ್ಸರಿ ಮಾಡಲೇಬೇಕಾಗುತ್ತೆ. ಜನವರಿ 1ನೇ ತಾರೀಕಿನಿಂದ ಅದಕ್ಕಾಗಿ ಚಾಲನೆ ನೀಡಿದ್ವಿ. ಮತ್ತೆ ಹೊಸದಾಗಿ ಯಾರು ಉದ್ದಿಮೆ ಪರವಾನಗಿ ಪಡೆಯುತ್ತಾರೋ ಅವರನ್ನು ಸಹ ಆನ್ಲೈನ್ ಕಂಪಲ್ಸರಿ ಅರ್ಜಿ ಸಲ್ಲಿಸಲೇಬೇಕಾಗುತ್ತೆ. ಇದರಲ್ಲಿ ಆನ್ಲೈನ್ ಅರ್ಜಿ ಸಲ್ಲಿಸಬೇಕಾದ್ರೆ ಬೇಸಿಕಲಿ ಯಾಕೆ ಇದನ್ನ ಅಷ್ಟು ಸ್ಟ್ರೆಸ್ ಕೊಡ್ತಾ ಇದೀವಿ ಅಂದ್ರೆ ಪ್ರತಿಯೊಂದು ಶಾಪ್ಸ್ ಸಹ GPS ಮೋಡ್ ಐಡೆಂಟಿಫೈ ಆಗಿರುತ್ತೆ. ಪ್ರತಿಯೊಬ್ಬರೂ ಸಹ ಅದನ್ನು GPS ಮೋಡ್ ಇರುವಂತದನ್ನ ಐಡೆಂಟಿಫೈ ಆದ ನಂತರ ಅವರು ಯಾವುದೇ ಒಂದು ಏನು ಸ್ಕ್ವೇರ್ ಫೀಟ್ ಇದೆ ಆ ಸ್ಕ್ವೇರ್ ಫೀಟ್ ಪ್ರಕಾರನೇ ಅವರು ಏನು ಟ್ರೇಡ್ ಲೈಸೆನ್ಸ್ ಫೀಸ್ ಪೇಮೆಂಟ್ ಮಾಡಬೇಕಾಗುತ್ತೆ ಅದನ್ನ ಮಾಡಬೇಕಾಗುತ್ತೆ. ಮಹಾನಗರ ಪಾಲಿಕೆದ TDR ವಿಭಾಗಕ್ಕೂ ಈ ಪೊರ್ತುಡು ಚಾಲನೆ ಕೊರಿಯರು ಒತ್ತು ಮೇಯರ್ ವೇದಾವತಿ, ಪಾಲಿಕೆದ ಮುಖ್ಯ ಸಚೇತಕರು ಪ್ರೇಮಾನಂದ ಶೆಟ್ಟಿ, ಬೇದಬಿತಿ ಸ್ಥಾಯಿ ಸಮಿತಿದ ಸದಸ್ಯರು ಕಿರಣ್ ಕುಮಾರ್, ಪೂರ್ಣಿಮಾ, ಜಗದೀಶ್ ಶೆಟ್ಟಿ, ಶರತ್ ಕುಮಾರ್, ಪರಿಸರ ಇಂಜಿನಿಯರ್ ಮಧು, ಬ್ಯಾಂಕ್ ಅಧಿಕಾರಿಗಳು ಸಭೆಟ್ಟು ಪಾಲ್ಗೊಂಡರು. ಬಂಟ್ವಾಳ ತಾಲೂಕದ ಅಜಿಲಮೊಗೆರಡು ಶುಕ್ರವಾರ ಯಕ್ಷಚಿಗುರು ಕಲಾ ತಂಡ ಬಿನ್ನೆರೆನ ಸೇರಿಕೆಡು ಲೋಕಾರ್ಪಣೆ ಆಂಡ್ ಪುರೋಹಿತರು ಬೊಕ್ಕ ಜ್ಯೋತಿಷ್ಯರಾಯಿನ ದಿನೇಶ್ ಶಾಂತಿ ಕಾಪಿಕಾಡ್ ತೊಕ್ಕೊಟ್ಟು ಕಾರ್ಯಕ್ರಮನು ಉದಿಪನ ಮಲ್ತೆರು ಕುದ್ರೋಡಿ ಕ್ಷೇತ್ರದ ಆರ್ ಪದ್ಮರಾಜ್, ನಾಟಕ ಬೊಕ್ಕ ಸಿನಿಮಾ ರಂಗದ ಅರವಿಂದ ಬೋಳಾರ, ನಮ್ಮ ಕುಡ್ಲದ ಲೀಲಾಕ್ಷ ಬೇಕರ್ಕೆರ ಇಂಚ ಬಿನ್ನೆರ್ ಮಾತ ಪಾಲ್ಪಡೆದಿತ್ತೆರು. ಬಂಟ್ವಾಳ ತಾಲೂಕದ ಅಜಿಲಮೊಗೇರು ಜೈ ಹನುಮಾನ್ ಕಟ್ಟಿದ ಕೈತಲು ಶುಕ್ರವಾರ ಯಕ್ಷಚಿಗುರು ಕಲಾ ತಂಡ ಅಜಿಲಮೊಗರು ಇಂದತ್ತ ಉದಿಪನಗು ಅಟ್ಟನೆ ಮಲ್ತದಿತ್ತೆರು ಬಿನ್ನರಿನ ಸೇರಿಗೆಡು ಯಕ್ಷಚಿಗುರು ಕಲಾ ತಂಡ ಅಜಿಲಮೊಗರು ಇಂದತ್ತ ಲೋಕಾರ್ಪಣೆ ಮಲ್ತೆರು.
ಪುರೋಹಿತರು ಬೊಕ್ಕ ಜ್ಯೋತಿಷ್ಯರು ದಿನೇಶ್ ಶಾಂತಿ ಕಾಪಿಕಾಡ್ ತೊಕ್ಕೊಟ್ಟು ತುಡರು ಪೊತ್ತಾದ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ದಿನೇಶ್ ಶಾಂತಿ ಕಾಪಿಕಾಡ್ ಪಾತೆರ್ತು ಅಂಧಕಾರ ಇತ್ತಿನ ಜೋಕುಲು ಆವಡು ನರಮಾಣಿ ಆವಡು ಅಕ್ಲಿಡ ಗೇನ ಬುದ್ಧಿ ಪುಟ್ಟಾದು ಅಕ್ಲಿನ ಬುದ್ಧಿಂತಿರಾದ ಮಲ್ಪುನ ಕೆಲಸ ಮುಲ್ಪ ಆತಡು. ಕೊರೋನಾದ ಪುರ್ತುಡು ಜೋಕುಲು ಶಾಲೆಗೆ ಪೋಯರೆ ಸಾಧ್ಯ ಆವಂತೆ ಎಲ್ಲೆಡೆ ಕೊಲ್ಲುದು ದುರ್ಬುದ್ಧಿ ಬುಲೆಪವನರೆ ಬಲ್ಲಿ ಪನ್ಪುನ ದಿಟ್ಟಿಡು ಯಕ್ಷಗಾನ ಕಲ್ಪಾದು ಕೂಟ ಕಟ್ಟದು ಲೋಕಾರ್ಪಣೆ ಮಲ್ತದರು. ಒಂದು ಎಡ್ಡೆ ಕಾರ್ಯ ಅಂದು ಪಂಡ್ಯರು. ಅಜ್ಞಾನ ತಿಮಿರಾಂಧಸ್ಯ ಜ್ಞಾನಾಂಜನ ಶಲಕಾಯ ಚಕ್ಷುರ್ಮೇಲಿತಂ ಯೇನ ತಸ್ಮೈ ಶ್ರೀ ಗುರವೇ ನಮಃ ಪರಂಪೇರು. ಅಜ್ಞಾನಡ್ ಇತ್ತನಂಚೆತ್ತನ ಅತನ ಅಂಧಕಾರಡ್ ಇತ್ತನಂಚೆತ್ತನ ಒಂಜಿ ಜೋಕ್ಲೆನಾವಡು ಅತನ ಮಾನವೇರೇನು ಮನುಷ್ಯರೇನಾವಡು ಅಂಚನೆ ಜ್ಞಾನದ ಶಲಕೇಡು ಅಂಚನೆ ಅಕ್ಲೇನು ಮುಖ್ಯವಾದ ಬುದ್ಧಿವಂತಿಕೆನು ಪುಟ್ಟಾದು ಜ್ಞಾನವಂತಿಕೆನು ಪುಟ್ಟಾದು ಅಕ್ಲೇನು ಒಂಜಿ ಅಕ್ಲೇನ ಪ್ರತಿಭೆನು ಒಂಜಿ ಗುರುತಿಸವನಂಚೆತ್ತನ ಕೆಲಸ ಇನ್ನಿತ್ತ ದಿನ ತಾನಿ ಮೂಲಾತಂದು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಕೋಶಾಧಿಕಾರಿ ವಕೀಲರು ಆರ್ ಪದ್ಮರಾಜ್ ಪಾತೆರ್ದು ಕೊರೋನಾದ ಪೊರ್ತುಡು ಮಾತಾ ಹಾಳಾಡಂದು ಎನ್ನಂದೆ ಇಂಚಿನ ಎಡ್ಡೆ ಬೇಲೆ ಮಲ್ಪುಲಿಂದು ನವೀನ್ ಶಾಂತಿ ತೋಜಾದು ಕೊಡ್ತಿರಂದು ಪಂಡೇರ. ಈ ಕೊರೋನಾ ಪನ್ಪುನ ಒಂಜಿ ಮಹಾಮಾರಿ ಈ ಲೋಕಗು ಬತ್ತದು ನೆಟ್ಟು ದಾದಾಪುರ ಅಂಡು ಐತ ಒಟ್ಟುಗು ಎಡ್ಡೆ ಬೇಲೆಲ್ಲ ಆ ಒಂದು ಬತ್ತಂಡು ಅಂದು ಈ ಬತ್ತಿನ ಸಮಯನು ಅವು ಸಮಯ ಹಾಳೆಂದು ನಮ್ಮ ಎನ್ನಂದೆ ಬತ್ತಿನ ಸಮಯನು ಸದುಪಯೋಗ ಪಡಿಸಂಡ ಇಂಚಿನ ಪೂರ ಎಡ್ಡೆ ಬೇಲೆಲ್ಲ ಮಲ್ಪರೆ ನಂಗೆ ಸಾಧ್ಯತೆ ಉಂಡು ಬಂದು ತೋಚ್ಪದ ಕೊರಿಯರು ಒಂದು ಈ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡುಂದಾಂಡ ಈ ಒಂಜಿ ಇನಿ ಯಕ್ಷ ಚಿಗುರು ಒಂಜಿ ಜೋಕುಲ್ನ ಉಂದೇನು ಈ ತಂಡದ ಒಂಜಿ ಲೋಕಾರ್ಪಣೆ ಮಲ್ಪೋಡುಂದಾಂಡ ನೆಕ್ ಎದುರು ಬತ್ತು ಉಂತದ್ದು ಈಗ ನೆತ್ತ ಇನಿಷಿಯೇಟಿವ್ ತಂದ್ಯಾರು ನವೀನ್ ಶಾಂತಿ ಅಡ್ಯಾಲು ಎಂಕಂತೂ ಭಾರಿ ಸಂತೋಷ ಆವೊಂದುಂಡು ದಯಪಂಡ ಈ ನವೀನ್ ಶಾಂತಿ ಸುಮಾರು 15 ವರ್ಷದಿಂದ ಎಂಟು ಗೊತ್ತುಂಡು. ನಾಟಕ ಬೊಕ್ಕ ಸಿನಿಮಾ ರಂಗದ ಕಲಾವಿದರು ಅರವಿಂದ ಪೋಳಾರ್ ಯಕ್ಷ ಚಿಕ್ಕರು ಕಲಾ ತಂಡಕ್ಕೂ ಎಟ್ಟೆಪ್ಪು ಬೈಕಿಯರು. ನಮ್ಮ ಕುಡ್ಲದ ನಿರ್ದೇಶಕರು ಲೀಲಾಕ್ಷ್ಮಿ ಕರ್ಕೆರೆರ ಪಾತೆರ್ದು ಹಳ್ಳಿ ಪ್ರದೇಶಡು ಜೋಕುಲು ಮಿತ್ತು ಬರಡುಂದು ಮಲ್ಲ ಬೇಲೆ ಮಲ್ತದರು. ಯಕ್ಷಗಾನ ಶ್ರೀಮಂತ ಕಲೆ ವಾಕ್ಚಾತುರ್ಯ ಬುಕ್ಕ ದುತ್ತೈತ ಇಂದೆಟ್ಟು ಮುಖ್ಯ ಅವಿನ ಜೋಕುಲು ಕಲ್ಪುನಂಚ ಮಲ್ತದರು. ದೇವೇರ್ನ ಸೇವೆ ಅಪ್ಪಿನ ಸೇವೆ ಬುಕ್ಕ ಜೋಕುಲಿನ ಸೇವೆ ಇಂಚ ಮೂಜಿ ಬೇಲಿನ ನವೀನ್ ಶಾಂತಿ ಮಲ್ತದುಲ್ಲೆರು. ಅರಿಗು ಬುಕ್ಕ ಯಕ್ಷಗಾನ ಕೂಟಕ್ಕೂ ಎಡ್ಡೆಪ್ಪು ಬೈಕುವಂತ ಪಂಡೆರು. ಗ್ರಾಮೀಣ ಕ್ಷೇತ್ರ ಒಂಜಿ ಯಕ್ಷಗಾನ ಜೋಕ್ಲೆಡ ನಮ್ಮ ಪೇಂಟೆಡ್ ಆಂಡ ಭಾರಿ ಸುಲಭ ಮಾಸ್ಟರ್ ತಿಕ್ವೇರ್ ದಾದಾಂಡಲ ಆಂಡ ಹಳ್ಳಿ ಪ್ರದೇಶಡ್ ಒಂಜಿ ಜೋಕುಲು ಎದುರು ಬರೋಡು ಪಂಡ ಅವಲ ಯಕ್ಷಗಾನ ನಮ್ಮ ಕರ್ನಾಟಕಡೆ ಶ್ರೀಮಂತ ಕಲೆ ಐಟು ಪೂರ ರಸಲ ಉಂಡು. ಆ ಜೋಕುಲೆಡ ಬೂಡ್ದು ದಯಪಂಡ ಇನಿ ಅಕ್ಲವೇನು ಕಲ್ತೇರ್ ಬನ್ನಾಂಡ ಎಲ್ಲ ಅಕಲೆ ಎಕಡೆ ಅರವಿಂದ್ ಬೋಳಾರ್ ಬನ್ನೆ ಲೆಕ್ಕನೆ ಅಕಲು ವಾಕ್ ಚತುರ್ಯ ಅಕಲ ಈತು ಪೊರ್ಲಾಪುಂಡು ದಯಪಂಡ ಅಕಲು ಏರೆಲ್ಲ ಫೇಸ್ ಮನ್ಪೊಲಿ ಯಾನು ಮಸ್ತ್ ಎಂಗ್ಲ ಯಕ್ಷಗಾನ ತುಪ್ಪ ಅದ ಯಕ್ಷಗಾನ ದಾರ ಪಂಡ ಮೇನ್ ಅಕಲ ಡ್ರೆಸ್ಸಿಂಗ್ ಬೊಕೊಂಜಿ ವಾಕ್ ಚತುರ್ಯ ಬೊಕ ಅಕಲ ಯೋಗ ಒಂದು ಮೂಜತ್ತಿ ಎಡ್ಮ ಕಲೆಲ್ಲ ಉಂಟಾಯ್ತು ಅಂಚದ ಅವೇನು ಅಶೋಕ್ ಶೆಟ್ರ್ ಸರಪಾಡಿತ ಪೋಯ್ರ ಆರ್ನ ಶಿಷ್ಯವೃಂದ ಆರ್ ಕಲ್ಪತ್ ಕೊರಂದಿಲ್ಲೇರು. ಕಾರ್ಯಕ್ರಮಟ್ಟು ಸಾಧನ ಶ್ರೀ ಪುರಸ್ಕಾರ ಕೊಡ್ತು ಅಂಚನೆ ಸಾಧಕರಿಗೆ ಮರ್ಯಾದೆ ಅರ್ಪಣೆ ಮಲ್ತೆರು. ಬಾಚಕೆರೆ ಮೇಳದಾರು ಮುಖ ಶ್ರೀ ಕ್ಷೇತ್ರ ಬಾಚಕೆರೆತ ಧರ್ಮದರ್ಶಿ ದೇಜಪ್ಪ ಬಾಚಕೆರೆ ಬಿಲ್ಲವ ಸೇವಾ ಸಂಘ ನೇಲ್ಯಪಲ್ಕೆ ಮಾಣಿನಲ್ಕೂರದ ಗುರ್ಕಾರರು ಪುರುಷೋತ್ತಮ ಪೂಜಾರಿ ಮೊಗೆ ಮಚಾಲ್ ಯಕ್ಷಗಾನ ಕಲಾವಿದರು ಅಶೋಕ್ ಶೆಟ್ಟಿ ಸರಪಾಡಿ ಕಟ್ಟೆಮಾರ್ ಮಂತ್ರದೇವತೆ ಕ್ಷೇತ್ರದ ಮನೋಜ್ ಕಟ್ಟೆಮಾರ್ ಯಕ್ಷಗುರು ಶಶಿಧರ ಬಾಚಕೆರೆ ಯಕ್ಷ ಚಿಗುರು ಕಲಾ ತಂಡದ ತಾಪಕರು ನವೀನ್ ಶಾಂತಿ ಮಾಣಿನಾಲ್ಕೂರು ಸೇವಾ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರು ಧನಂಜಯ್ ಶೆಟ್ಟಿ ಸರಪಾಡಿ ಕರ್ನಾಟಕ ಪಬ್ಲಿಕ್ ಸ್ಕೂಲ್ ಪುಂಜಾಲ್ ಕಟ್ಟಿದ ಒತ್ತು ಪ್ರಿನ್ಸಿಪಾಲರು ಉದಯ್ ಕುಮಾರ್ ಪಾಲ್ದ ತೊಂಡೆರು. ದಿನೇಶ್ ಸುವರ್ಣ ರಾಯಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸಾರ್ವಜನಿಕರು ಸಮದುಸ್ತುದಾಂತಿನ ಪೊಲೀಸರ್ನಂಚ ಕೆಲಸ ಮಲ್ತದ ಪೊಲೀಸರಿಗೆ ಸಹಕಾರ ಕೊರುಂಡ ಎಡ್ಡೆ ಪೊಲೀಸ್ ವ್ಯವಸ್ಥೆ ಶಾಂತಿ ಕಾತೊಂದು ಅಪರಾಧದಾಂತಿನ ಸಮಾಜ ಕಟ್ಟರೆ ಸಾಧ್ಯ ಉಂಡೊಂದು ಕುಡ್ಲದ ಹೊಸ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಪಂತೆರ್ ಶುಕ್ರವಾರ ಅಧಿಕಾರದಿತ್ತೊಂದು ಸುದ್ದಿಗಾರರ ಪಾತಿರಿಯರು. ಕುಡ್ಲಾ ನಗರದ ಹೊಸ ಪೊಲೀಸ್ ಕಮಿಷನರ್ ಆದ ಎನ್ ಶಶಿಕುಮಾರ್ ಶುಕ್ರವಾರ ಅಧಿಕಾರದ ತೊಂಡೆರು. ವರ್ಗಾಯಿನ ಪೊಲೀಸ್ ಕಮಿಷನರ್ ವಿಕಾಸ್ ಕುಮಾರ್ ಎನ್ ಶಶಿಕುಮಾರ್ಗೆ ಅಧಿಕಾರ ಕೈಪಗತ್ತೆರು.
ಅಧಿಕಾರದ ತೊನ್ನೆಡ್ದು ಬೊಕ್ಕ ಹೊಸ ಕಮಿಷನರ್ ಸುದ್ದಿಗಾರರ ಪಾತೆರ್ದು ಕುಡ್ಲದಕಲು ಎಡ್ಡೆ ಗೇನ ಇತ್ತಿನ ಕಲ್ತನಕಲು ಸಾರ್ವಜನಿಕರು ಸಮದುತ್ತು ಇಜ್ಜಂದೆ ಪೊಲೀಸರ್ ನಂಚ ಕೆಲಸ ಮಲ್ತದು ಪೊಲೀಸರಿಗೆ ಸಹಕಾರ ಕೊರುಂಡ ಎಡ್ಡೆ ಪೊಲೀಸ್ ವ್ಯವಸ್ಥೆ ಶಾಂತಿ ಕಾತುನೆರೆ ಅಪರಾಧದಾಂತಿನ ಸಮಾಜ ಕಟ್ಟರೆ ಸಾಧ್ಯ ಉಂಡು ಸಾರ್ವಜನಿಕರು ಪಾಲ್ದು ತಂದು ಎಡ್ಡೆ ಸೇವೆ ಒದಗಾಯರೆ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪುಣೊಂದು ಪಂಡೆರ್ ಕರ್ತವ್ಯಡುತ್ತಿನ ಪೊಲೀಸರು ಬೊಕ್ಕ ಅಧಿಕಾರಿಗಳಿಗೆ ಉಪದ್ರ ಕೊರುಂಡ ಕೈಕಟ್ಟದ ಕುಲ್ಲಯ್ಯ ಕುಡ್ಲಡು ಪೊಲೀಸರಿಗೆ ಪೆಟ್ಟು ಪಾರ್ದನ ಬಗೆಟ್ಟು ಕೇಂದ್ರ ತೆರೆದೆ ಇಂಜಿನಿಯರ್ ಮಾತ ಸೈಸುಜಿ ಕಠಿಣ ಕಾನೂನು ಕ್ರಮದ ತೊನುಂಡು ಬಂಗಾರದ ಚೈನ್ ವೈಪುನ ಕಂಡುನ ಇಂಚಿತಿ ಸಂಗತಿಲೇನ ತಡಪರೆ ಪೊಲೀಸ್ ಇಲಾಖೆ ಸರಿಯಾದ ಕೆಲಸ ಮಲ್ತೊಂದುಂಡು ಏರ್ಲ ಪೋಡಿನ ಅಗತ್ಯ ಇಚ್ಚಿ ಅಕ್ರಮ ಪೊಯ್ಯಗಾರಿಕೆ ತಡಪರೆ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪುಂಡು ಫೋನ್ ಇನ್ ಕಾರ್ಯಕ್ರಮ ಕೂಡ ಸುರು ಮಲ್ಪುವಂದು ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ಪಂಡೇರ್. ಮಂಗಳೂರು ನಗರ ಏನಿದೆ ಕರ್ನಾಟಕ ರಾಜ್ಯದಲ್ಲಷ್ಟೇ ಅಲ್ಲ ಭಾರತ ದೇಶದಲ್ಲಿ ಮತ್ತು ಅಂತಾರಾಷ್ಟ್ರೀಯವಾಗಿ ಸಾಕಷ್ಟು ವಿಚಾರಗಳಲ್ಲಿ ಪ್ರಖ್ಯಾತಿಯನ್ನು ಪಡೆದಿರುವಂಥ ನಗರ ಇದಾಗಿದೆ. ಸೊ ಈ ನಗರದಲ್ಲಿ ನಾನು ಪೊಲೀಸ್ ಆಯುಕ್ತನಾಗಿ ಬಂದಿರುವಂಥದ್ದು ನನಗೆ ಬಹಳ ಖುಷಿಯ ವಿಚಾರ ಮತ್ತು ಹೆಮ್ಮೆಯ ವಿಚಾರ ಅಂತ ನಾನಾದರೂ ಭಾವಿಸ್ತೀನಿ. ಅದೇ ರೀತಿ ನಮ್ಮ ಈ ಆಯುಕ್ತಾಲಯದ ವ್ಯಾಪ್ತಿಯಲ್ಲಿ ಬರುವಂಥ ಎಲ್ಲ ಪ್ರದೇಶದಲ್ಲಿರುವಂಥ ಪೊಲೀಸ್ ಠಾಣೆಗಳು ಮತ್ತು ಬೇರೆ ಬೇರೆ ಪೊಲೀಸ್ ಘಟಕಗಳು ಅದರಲ್ಲಿರುವಂಥ ಪ್ರತಿಯೊಬ್ಬ ಅಧಿಕಾರಿ ಮತ್ತು ಸಿಬ್ಬಂದಿ ಎಲ್ಲರನ್ನೂ ಒಂದು ತಂಡದ ರೀತಿಯಲ್ಲಿ ಕರೆದುಕೊಂಡೋಗಿ ಸಾರ್ವಜನಿಕರ ನಿರೀಕ್ಷೆ ಏನಿದೆ ಪೊಲೀಸರಲ್ಲಿ, ಅದು ಕಾನೂನು ಸುವ್ಯವಸ್ಥೆ ಬಗ್ಗೆ ಇರ್ಬೋದು, ಅಪರಾಧ ಕೃತ್ಯಗಳ ಬಗ್ಗೆ ಇರ್ಬೋದು, ಟ್ರಾಫಿಕ್ ಬಗ್ಗೆ ಇರ್ಬೋದು, ಅಥವಾ ಸಾರ್ವಜನಿಕರ ಯಾವುದೇ ರೀತಿ ಕುಂದುಕೊರತೆಗಳನ್ನು ಪೊಲೀಸ್ ಇಲಾಖೆ ವತಿಯಿಂದ ಯಾವ ರೀತಿ ಅದನ್ನು ಪರಿಹಾರ ಮಾಡಬೇಕು ಅನ್ನೋ ನಿಟ್ಟಿನಲ್ಲಿ ಒಂದು ಸಮಗ್ರವಾಗಿ ಒಂದು ಉತ್ತಮ ತಂಡದ ರೀತಿಯಲ್ಲಿ ಮುಂದೆ ನಡೆಸ್ಕೊಂಡು ಹೋಗಲಿಕ್ಕೆ ನಾನು ಇಷ್ಟಪಡ್ತೇನೆ. ಎಲ್ಲ ಮಾಧ್ಯಮ ಮಿತ್ರರ ಮುಖಾಂತರ ನಾನು ಈ ನಮ್ಮ ಮಂಗಳೂರು ಕಮಿಷನರೇಟ್ ಇದೆ ಇದರ ವ್ಯಾಪ್ತಿಯಲ್ಲಿ ಬರುವಂಥ ಎಲ್ಲ ಸಾರ್ವಜನಿಕರಿಗೆ ಮತ್ತು ನಮ್ಮ ಸಮಾಜದ ಎಲ್ಲ ಈ ವ್ಯಾಪ್ತಿಯಲ್ಲಿರೋ ಎಲ್ಲ ಸ್ಟೇಕ್ ಹೋಲ್ಡರ್ಸ್ ಏನಿದ್ದಾರೆ ಒಂದು ಶಾಂತಿ ಸುವ್ಯವಸ್ಥೆ ಮತ್ತು ಅಪರಾಧ ರಹಿತ ಸಮಾಜ ನಿರ್ಮಾಣ ಮಾಡುವಂಥ ಪ್ರಯತ್ನಕ್ಕೆ ಪೊಲೀಸ್ ಇಲಾಖೆ ಜೊತೆ ಕೈ ಜೋಡಿಸಬೇಕು ಅಂತ ಮನವಿ ಮಾಡ್ತೀನಿ. ವಿಶ್ವ ನರಮಾನ್ಯ ಧರ್ಮನು ಲೋಕಗು ಸಾರ್ದಿನಾರ್ ದತ್ತಾತ್ರೇಯರಂದು ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿಯರ್ ಪಂತೆರ್ ಇಂಚಿಪ ಒಡಿಯೂರು ಸಂಸ್ಥಾನಡು ನಡತಿನ ದತ್ತ ಮಹಾಯಾಗ ಮುಗಿತಲಡು ಆರು ಆಶೀರ್ವಚನ ಕೊರಿಯರ್. ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನಡು ಒಂಜುವಾರ ನಡೆದಿನ ಶ್ರೀದತ್ತ ಜಯಂತ್ಯುತ್ಸವ ದತ್ತ ಮಹಾಯಾಗ ಮುಗಿತಲಾಂಡ್ ಧಾರ್ಮಿಕ ಸಭೆಯನ್ನು ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿಯರು ಉದ್ದೀಪನ ಮಲ್ತೆರ್. ಶ್ರೀ ಗುರುದೇವ ಆಧ್ಯಾತ್ಮಿಕ ಕೇಂದ್ರದ ನೀಲನಕ್ಷನ ಸ್ವಾಮೀಜಿಯರು ಬಿಡುಗಡೆ ಮಲ್ತೆರ್. ಸ್ವಾಮೀಜಿಯರ ಆಶೀರ್ವಚನ ಕೊಡ್ದು ವಿಶ್ವ ನರಮಾನ್ಯ ಧರ್ಮನು ಲೋಕಗು ಪದರ್ದಿನಾರು ದತ್ತಾತ್ರೇಯರ್ ದತ್ತ ತತ್ವ ಚಿಂತನೆ ಪಾಲನೆಡ್ದು ಸಮರಸದ ಜೀವನ ಸಾಧ್ಯ ಅಂದು ಪಂಡ್ಯರ್. ಒಂದು ದತ್ತಾವತಾರ, ಇದೊಂದು ಅಪೂರ್ವವಾದ ಅವತಾರವೂ ಹೌದು, ಸುಮ್ಮನೇನುವಾದದ್ದಲ್ಲ. ತ್ರಿಮೂರ್ತಿ ರೂಪ ದತ್ತಾತ್ರೇಯ ಅಂತೇಳಿ ಮೂರು ಮೂರ್ತಿಗಳು ತಮ್ಮನ್ನು ತಾವು ಕೊಟ್ಟುಕೊಂಡದ್ದು, ಅದರಿಂದ ದತ್ತನಾದನು. ಸೋಮಾತ್ರೇಯ, ದತ್ತಾತ್ರೇಯ, ದುರ್ವಾಸಾತ್ರೇಯ ಅಂತ ಮೂರು ಮೂರ್ತಿಗಳು ಬಹುಶಃ ತಮ್ಮನ್ನು ಅರ್ಪಿಸಿಕೊಂಡದ್ದು. ಯಾರಿಗೆ ಅರ್ಪಿಸುವುದು ಅಂತಂದರೆ ಎಲ್ಲರಿಗೂ ಬರಲಿಲ್ಲ ಅದು. ಮೂರನ್ನು ಬಿಟ್ಟಂಥ ಅತ್ರಿ, ಕಾಮ ಕ್ರೋಧ ಲೋಭವನ್ನು ಮೀರಿರುವಂಥ ಅತ್ರಿಗೆ ಅದು ಅನುಕೂಲ ಆಯಿತು. ಸರ್ವ ದೇವರನ್ನು ಒಂದೇ ಕಡೆ ನೋಡಬೇಕಾದ್ರೆ ದತ್ತನಲ್ಲಿ ನೋಡ್ಬೋದು ಅಂತ ಹೇಳೋದು. ಅದು ದತ್ತನಲ್ಲಿ ನೋಡ್ಬೋದು. ಅದನ್ನು ಬ್ರಹ್ಮನಾಗಿ ನೋಡಿ, ವಿಷ್ಣುವಾಗಿ ನೋಡಿ, ಶಿವನಾಗಿ ನೋಡಿ, ಧೇನುವನ್ನು ಹತ್ತಿರದಲ್ಲಿ ನೋಡಿ, ಶ್ವಾನಗಳನ್ನು ಒಂದಷ್ಟು ವೇದದ ರೂಪದಲ್ಲಿ ನೋಡಿ ಅಂತ ಹೇಳ್ತಾರೆ. ದತ್ತ ಪ್ರಕಾಶ ರಡ್ಡು ತಿಂಗೊಲ್ದ ಪತ್ರಿಕೆದ ಈ ಸರ್ತಿದ ಸಂಚನ ಪ್ರೊಫೆಸರ್ ವಿ.ಪಿ. ಅರ್ಥಿಕಜೆ ಬಿಡುಗಡೆ ಮಲ್ತೆರ್. ವೆಂಕಟರಮಣ ಭಟ್ರ ಅರ್ಥಿಕಜೆ ಕನ್ನಡಗೂ ತರ್ಜುಮೆ ಮಲ್ತಿನ ದತ್ತಾತ್ರೇಯ ಸಹಸ್ರನಾಮ ಕೃತಿನ ಈ ಪೊರ್ತುಡು ಲೋಕಾರ್ಪಣೆ ಮಲ್ತೆರ್. ಸಾಧ್ವಿ ಮಾತಾನಂದಮಯಿ ಉದ್ಯಮಲಯನ ವಾಮಯ್ಯ ಬಿ ಶೆಟ್ಟಿ ಚೆಂಬೂರು, ರೇವತಿ ವಾಮಯ್ಯ ಶೆಟ್ಟಿ, ಕೃಷ್ಣ ಎಲ್ ಶೆಟ್ಟಿ, ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ, ಜಿತೇಂದ್ರ ಕೊಟ್ಟಾರೆ, ನಮ್ಮ ಕುಡ್ಲದ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ, ಜಯಲಕ್ಷ್ಮಿ ಬಿ ಶೆಟ್ಟಿ, ಅಜಿತ್ ಕುಮಾರ್, ಒಡಿಯೂರು ಶ್ರೀ ಗುರು ಸೇವಾ ಬಳಗದ ಗುರುಕಾರ್ಯರು ಅಶೋಕ್ ಕುಮಾರ್ ಬಿಜೆ, ಒಡಿಯೂರು ವಜ್ರಮಾತಾ ಮಹಿಳಾ ವಿಕಾಸ ಕೇಂದ್ರದ ಗುರುಕಾರ್ದಿ ಸರ್ವಾಣಿ ಬಿ ಶೆಟ್ಟಿ, ಒಡಿಯೂರು ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರುಕಾರ್ಯರು ಎ ಸುರೇಶ್ ರೈ ಪಾಲ್ದಿತ್ತೊಂಡಿರು. ಕದ್ರ ನವನಿತ ಶೆಟ್ಟಿ ಬೊಕ್ಕ ಯಶವಂತ ವಿಟ್ಲ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರು.
ನಿತ್ತರ್ ಕ್ಯಾನ್ಸರ್ ಸಿಕ್ಕು ಪುನಃ ಅಡ್ಯಾರ್ ಪದವುದ 4 ವರ್ಷದ ಬಾಲೆ ದರ್ಶನಗ್ ಮರ್ದು ಮಲ್ಪರೆ ಸಹಾಯ ಕೊರಿಯರೆಗಾದ ಬೊಕ ಇಸೇಸ ಚೇತನ 22 ವರ್ಷದ ವಿಘ್ನೇಶ್ನ ಮರ್ದಗಾದ ಕಂಕನಾಡಿ ಗರುಡಿ ಬೈದೇರ್ಲೆನ ನೇಮದ ದಿನ ಅಕ್ಷಯ ಚೆಂಡೆ ಬೊಕ ಸ್ನೇಹ ಬಂಧು ಜತೆ ಸೇರಿಗೆಡ್ ಚೆಂಡೆ ಸೊರಮೇಳ ಬೊಕ ಇಸೇಸ ವೇಷಲೆನ ಒಟ್ಟುಗು ಭವತಿ ಭಿಕ್ಷಾಂದೇಹಿ ಅಭಿಯಾನ ನಡಪಾಯಿರು. ಕಂಕನಾಡಿ ಬ್ರಹ್ಮ ಬೈದರ್ಕಳ ಗರುಡಿದ ವರ್ಷಾದಿ ಜಾತ್ರೆಡು ಶುಕ್ರವಾರ ಬೈದರ್ಲ ನೇಮ ನಡೆದಿದ್ದು ಈ ಪೊರ್ತುಡು ಮನುಷ್ಯತ್ವಗೂ ಬೆಲೆ ಕೊರ್ಪುನಂಚಿತ್ನ ಇಸೇಸ ಸಂಗತಿ ಗರುಡಿಡ ನಡೆತುಂಡ ನೆತ್ತಿರ್ ಕ್ಯಾನ್ಸರ್ ಸೀಕು ಉಪ್ಪುನ ಅಡ್ಲಾರ್ ಪದವುದ 4 ವರ್ಷದ ಬಾಲೆ ದರ್ಶನಗ್ ಮರ್ತು ಮಲ್ಪರೆ ಸಾಯ ಕೊರಿಯರೆಗಾದ ಬೊಕ ಇಸೇಸ ಚೇತನ 22 ವರ್ಷದ ವಿಘ್ನೇಶ್ನ ಮರ್ತಗಾದ ಗರುಡಿ ಕ್ಷೇತ್ರಡು ಅಕ್ಷಯ ಚೆಂಡೆ ಬೊಕ ಸ್ನೇಹ ಬಂಧು ಜೊತೆ ಸೇರಿಕೆಡು ಚಂಡಿ ಸ್ವರ ಮೇಳ ಬುಕ್ಕ ಇಸೇಸ ಏಸುಲಿನ ಒಟ್ಟುಗೂ ಭವತಿ ಭಿಕ್ಷಾಂದೇಹಿ ಅಭಿಯಾನ ನಡಪಾಯರು. ಈ ಪೊರ್ತುಡು ಕೆಆರ್ ಶೆಟ್ಟಿ ಅಡ್ಯಾರ್ ಪದವು ಪಾತೆರ್ತು ವಿಘ್ನೇಶ್ನ ಮರ್ತಗ್ ತಿಂಗುಲ್ಗು ಎನ್ ಮರ್ತು 10,000 ರೂಪಾಯಿ ಖರ್ಚು ಬರುಂಡು ಬಾಲೆ ದರ್ಶನಗ್ 16 ಲಕ್ಷ ರೂಪಾಯಿ ಮರ್ತಗ್ ಬೋಡುಂದು ಡಾಕ್ಟರ್ ಪಂತಿರು ಕಷ್ಟೊಡುಪ್ಪುನ ಅಪ್ಪೆ ಅಮ್ಮಗ್ ಇತ್ತೆ ಭಾರಿ ಬಂಗ ಆತನ ಅಂಚಾತ್ ಜನಕ್ಲಿಡ ಸಾಯಕ್ಕೆನುದಿಲ್ಲ ಕ್ಷೇತ್ರಕ್ಕೂ ಬರ್ಪುನ ಭಕ್ತರು ಈ ಅಭಿಯಾನಗೂ ಬೆರಿ ಸಾಯ ಕೊರಡು ಬಾಲ್ಯದ ಮರ್ತದ ಖರ್ಚಿಗೆ ಸಾಯ ಆವಡುಂದು ಕೇಂಡುಂಡೆರು. ಇಲ್ಲದಕ್ಕಲು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಕಲು ಬಾಲ್ಯದ ಅಮ್ಮೇರು ಕ್ಯಾಟ್ರಿಂಗ್ದ ಅಡಿಗೆದ ಬೇಲೆಗೆ ಬೋದು ಬಂಜಿ ಇಂಜವ್ ಅಂತೇರಿ ಇಲ್ಲೆಲ್ಲ ಮಲ್ಲ ಬಾಲೆ ವಿಘ್ನೇಶ್ ಪನ್ಪಿನ ವಿಕಲಚೇತನ ಅದು ಆಗ ಒಂಜಿ ಪ್ರಾಬ್ಲಮ್ ಹಿಡಿತು ಅಂದಲ್ಲ ಇಲ್ಲದಕ್ಕಲು ಏರ್ಲ ಬಂಗ ಅಂದು ಬತ್ತಂದನ ಕೈ ಹಿಡ್ದು ಕೊರ್ಪಿನಂಚಿನ ಪರಿಸ್ಥಿತಿ ಹಿಡಿತೇರಿ ಅಂಡ ಈ ಎಲ್ಯ ಬಾಲ್ಯದಲ್ಲ ಪರಿಸ್ಥಿತಿ ಇಂಚೈನೇರ್ದವರ ಆ ಇಲ್ಲದಕ್ಕಲು ಮಸ್ತ್ ಬಂಗಡು ಬಿಡ್ದೇರಿ ಐಕ ಬಡದು ಅಡ್ಯಾರ್ ಪದವಾದ ಸ್ನೇಹ ಬಂಧು ಪನ್ಪಿನಂಚಿನ ಒಂಜಿ ತಂಡ ಆ ತಂಡದ ಮುಖಾಂತರವಾದ ಬಾಲೆಗೆ ಅಮೌಂಟು ಸಾಧಾರಣ 3 ವರ್ಷದ ಟ್ರೀಟ್ಮೆಂಟ್ ಆವಡು ಬಾಲೆಗೆ ಈಗ 16 ಲಕ್ಷ ಮುಟ್ಟ ಖರ್ಚುಂಡು ಬಂಡದು ಹಾಸ್ಪಿಟಲ್ ಡಾಕ್ಟರ್ನಗಳು ಬಂತೇರಿ ಐಕ ಬಡದು ಊರ್ದಕ್ಕಲು ಪೂರ ಸೇರ್ದು ಸಾಧಾರಣ ಒಂಜಿ 15-20 ದಿನದಿಂದ ಅಮೌಂಟ್ ಕಲೆಕ್ಷನ್ ಬಂತು ಅಂತೇರಿ ಅಂಚ ಆ ಪೊರ್ತಕು ನಮ್ಮ ಗರುಡಿದ ಜಾತ್ರೆ ಬರ್ತಂಡೆ ಐಕ ಬಡದು ಅಕ್ಷಯ ಚೆಂಡೆ ಬಕ್ಕ ಸ್ನೇಹ ಬಂಧುದ ಒಂಜಿ ಸಹಯೋಗಡು ಮುಲ್ಪ ಭವತಿ ಭಿಕ್ಷಾಂದೇಹಿ ಪನ್ಪಿನಂಚಿನ ಅಭಿಯಾನನು ಶುರು ಮಂತದಂಡೆ ಇನಿ ಇತ್ತ ಬೈಯಾಗ 5 ಗಂಟೆ ಹಿಡ್ದು ರಾತ್ರಿ 12 ಗಂಟೆ 1 ಗಂಟೆ ರಾತ್ರಿ ಮುಟ್ಟ ಜವನಿಯರ ಮುಲ್ಪ ಭವತಿ ಭಿಕ್ಷಾಂದೇಹಿ ಅಭಿಯಾನವನ್ನು ಮಂದದ ಆ ಪಾಪದ ಬಾಲೆಗೆ ಬೋಡದು ಸೇವೆನ್ ಮನ್ಪುನಂಚಿನ ಒಂಜಿ ಕೈಂಕರ್ಯೋಗ ಕೈ ಪಾಡ್ದೇರಿ ನೆಕ್ ಮಾತೇರ್ನಲ್ಲ ಸಹಕಾರ ಸಜ್ಜನ ಬಂಧುಲೇನ ಸಹಕಾರ ಬೋಡು ಕುಡ್ಲದ ನಾರಾಯಣಗುರು ಯುವ ವೇದಿಕೆ ವರ್ಷಲ ಕಂಕನಾಡಿ ಗರೋಡಿದ ಬೈತಿರ್ಲೆ ನೇಮದ ದಿನ ಅತ್ತವರ ನಂದಿಗುಡ್ಡೆ ಕೋಟಿ ಚೆನ್ನಯ್ಯ ಸರ್ಕಲ್ಡ್ ದೀಪಾರಾಧನೆ ನಡಪೊಂದು ಬೈತಂಡ ಶುಕ್ರವಾರ ಕಾರ್ಯಕ್ರಮನು ರಾಜ್ಯದ ಕಿಯೋನಿಕ್ಸ್ ಗುರ್ಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ ಬೊಕ್ಕ ಕಾರ್ಪೊರೇಟರ್ ಶೈಲೇಶ್ ಶೆಟ್ಟಿ ಉದಿಪನ ಮಲ್ತೇರು. ಕುಡ್ಲದ ಅತ್ತಾವರ ನಂದಿಗುಡ್ಡೆಡು ಉಪ್ಪುನ ಕೋಟಿ ಚಿನ್ನಯ್ಯ ವೃತ್ತಡು ನಾರಾಯಣಗುರು ಯುವ ವೇದಿಕೆ ವರ್ಷಲ ಕಂಕನಾಡಿ ಬ್ರಹ್ಮ ಬೈದರ್ಕಳ ಗರಡಿ ನೇಮದ ದಿನ ದೀಪಾರಾಧನೆ ಮಲ್ತೊಂದು ಬೈತನು ಶುಕ್ರವಾರ ಬಯ್ಯಪುರ್ತು ಕಂತನಗ ನಡತನ ಕಾರ್ಯಕ್ರಮಟ್ಟು ನಾರಾಯಣಗುರು ಯುವ ವೇದಿಕೆದ ಸಲಹಾ ನಿರ್ದೇಶಕರು ನೀಲಯ್ಯ ಎಂ ಅಗರಿ ಎತ್ಕೊಂಡರು. ಕರ್ನಾಟಕ ರಾಜ್ಯ ಸರ್ಕಾರದ ಕಿಯೋನಿಕ್ಸ್ ಗುರ್ಕಾರ್ಯರು ಅಂಚನೆ ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ನಾಯಕರು ಅದುಪುನ ಹರಿಕೃಷ್ಣ ಬಂಟ್ವಾಳ ಮಹಾನಗರ ಪಾಲಿಕೆ ಸದಸ್ಯರು ಶೈಲೇಶ್ ಶೆಟ್ಟಿ ತುಡರ್ ಪೊತ್ತಾದ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ತೆರು ಪಾಲ್ದತೊನ್ನ ಬಿನ್ನಿರ್ಬೊಕ್ಕ ವೇದಿಕೆದ ಸದಸ್ಯರು ಕೋಟಿ ಚೆನ್ನಯ್ಯ ವೃತ್ತಗಿಡಿ ತಿಬಿಲೆ ಪೊತ್ತಾದ ಬೋಲ್ಪುದಿಯರು ಹರಿಕೃಷ್ಣ ಬಂಟ್ವಾಳ ಪಾತಿರದು ಕೋಟಿ ಚೆನ್ನಯ್ಯರು ಸಾಮಾಜಿಕವಾದ ಹೋರಾಟ ಮಲ್ತದು ಧಾರ್ಮಿಕವಾದ ಭಾರಿ ಮಿತ್ತ ಮಟ್ಟಗೂ ಪೋಯಿನಕಲು ಅಕುಲು ಪುಟ್ಟುತಿನ ಪಡುಮಲೆ ಬೆಳಗೊಂದುಂಡು ಪಡುಮಲೆ ಇಡೀ ಲೋಕಡೆ ಗುರ್ತು ಮಲ್ಪಡು ಎಂಚ ತಿರುಮಲೆ ಶಬರಿಮಲೆ ಆಂಡ ಅಂಚನೆ ಪಡುಮಲೆ ಉಂಡು ಪಡುಮಲೆತ್ತ ಅಭಿವೃದ್ಧಿ ಕಾರ್ಯಡು ಸರ್ವೆರ್ಲಾ ಸೇರನುಡು ಜನವರಿ 14 ಪಡುಮಲೆ ಅಭಿವೃದ್ಧಿ ಕಾರ್ಯದ ಜಾಗೆಡು ಆಫೀಸ್ ಉದಿಪನ ಆಹಿರ ಉಂಡು ಮಾತಿರ್ಲ ಬರಡು ಕೋಟಿ ಚೆನ್ನಯ್ಯ ವೃತ್ತ ನನಲಾತ ಬೆಳಗದು ಬರಡಂದು ಎಟ್ಟೆಪ್ಪು ಬೈಕಿಯರು ಒಂಜಿ ಜಾತಿಗೆ ಸೀಮಿತವಾದ ಚರಿತ್ರೆ ಅತ್ತು ಒಂಜಿ ಜಾತಿಗೆ ಧರ್ಮಕ್ಕೆ ಸೀಮಿತವಾದ ಇತಿಹಾಸ ಅತ್ತು ಒಂಜಿ ಮತಕ್ಕೆ ಸೀಮಿತವಾದ ಚಿತ್ತನ ಚರಿತ್ರೆ ಅತ್ತವು ಅಂಚಾದಿಪ್ಪನಾಗ ಅವು ದುಂಬದ ಜನಾಂಗಕ್ಕೆ ದುಂಬದ ಪೀಳಿಗೆಗೆ ಕೋಟಿ ಚೆನ್ನಯ್ಯನ ಅಕಲ ಜೀವನದ ಸತ್ಯ ಹಂಚಿನುಂಡು ಜೀವನದ ಬೊಲ್ಪು ಹಂಚಿನುಂಡು ಜೀವನದ ಆ ವಿಕಾಸತೆ ಹಂಚಿನುಂಡು ಅವು ಮಾತೆರೆಗಳ ತಿಕ್ಕಂಡ ಅಕಲ ಜನ್ಮ ಸಾರ್ಥಕ ಆಪಣ ಹೊಂದೆಗೋಸ್ಕರ ಚರಿತ್ರೆ ಹಾಳಾಯಿರಬಲ್ಲಿ ಪಂಡ ಚಿತ್ತನ ಒಂಜಿ ಸತ್ಯಗೋಸ್ಕರ ಯಾನ ಆಯ್ತಾ ದುಂಬುಡು ಬೋಂದುಲ್ಲೆ ಯಾನೊಂದು ನೆಪ ಮಾತ್ರ ಅವು ಕೋಟಿ ಚೆನ್ನಯ್ಯರೇ
ಮಲ್ಪುರ ಅನ್ಪಡಿಸಿದ್ರೆ ನನಗೆ ವಿಶ್ವಾಸ ಉಂಟು. ಇನ್ನಿಯತ್ತನ ಎಲ್ಲ ಬೊಲ್ಪು ತೋಜಿರ್ದು ಅಂದ ಮಂಡ 550 ವರ್ಷದ ಚರಿತ್ರೆ ಕತ್ತಲನಿಗೆ ದಾಯ ಉಂತ ಮಂಡಿ ಎಂಕಲ ಗೊತ್ತಿಜ್ಜಿ ಅಂಡ ಕತ್ತಲ್ಲದಲ್ಪ ಇನ್ನಿದು ಬೊಲ್ಪು ಗೊತ್ತಾಯನಮ್ಮ ತಮಸೋಮ ಜ್ಯೋತಿರ್ಗಮಯ ಕತ್ತಲಿನಿಂದ ಬೆಳಕಿನಡೆ ಹೋಗಬೇಕು ಅನ್ನೋ ಚಿತ್ರ ಉಪನಿಷತ್ತದ ವಾಕ್ಯದಾದ ಉಂಟು. ಅಂಚನೆ ಆ ಪಡುಮಲೆ ತೋಜಿದ್ ಬರಡುಗೊಂಡದಷ್ಟು ಬದಲು ಅದಕ್ಕೋಸ್ಕರ ಇನಿ ನಿಕ್ಕಲು ಜಡ್ಡೆ ಈ ಒಂದು ನಿಕ್ಕಲು ನಮ್ಮ ಮಾತನ್ನಲ್ಲ ಒಂದು ಭಕ್ತಿದ ದ್ಯೋತಕವಾದಿ ನಿಧಿ ಭವತ್ತದ ಆ ಕೋಟಿ ಚೆನ್ನೈ ನಂಬಿನ ಅಕಲೆಗೆ ಇಮ್ಮು ಕೊಡ್ತಾರೆ ಮಾತ್ರ ಅತ್ತು ಅಕಲೆಗೆ ಆಣಿ ಅಕಲೆಗೆ ಸಾಂಕಿನ ಚಿತ್ತನ ಪಡುಮಾಲ ಬೆಲ್ಲಾಳರೆ ಕೂಡ ಒಂದು ಭರವಸೆ ಬರ್ತೀರಿ. ನಾರಾಯಣಗುರು ಯುವ ವೇದಿಕೆದ ಸಲಹಾ ನಿರ್ದೇಶಕರಾಯಿನ ಪ್ರೊಫೆಸರ್ ಎಂಎಸ್ ಕೋಟ್ಯಾನ್, ಸುಧಾಕರ ಕರ್ಕೇರ, ಗುರ್ಕಾರರು ಲೋಹಿತ್ ಕುಮಾರ್ ಬೊಕ ಪದಾಧಿಕಾರಿಲು ಸರ್ವ ಸದಸ್ಯರು ಪಾಲ್ಗೊಂಡರು. ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ದೇಲಂತ ಮಜಲ್ ಮಾಣಿಲ ಮುಲ್ಪ ಇಂಚಿಪ್ಪ ಲೇಪಾಕ್ಷ ಬಂಧ ಬ್ರಹ್ಮಕಲಶ ನಡೆತಂಡ ಎಡನೀರು ಮಠದ ಶ್ರೀ ಸಚ್ಚಿದಾನಂದ ಸ್ವಾಮೀಜಿ ರೀತಿದ ಕುಂಟುಕೊಡೇಲ್ ರಘುರಾಮ ತಂತ್ರಿಯರ್ನ ದುಂಬಾಳ್ತಿಡ್ ಧಾರ್ಮಿಕ ವಿಧಿ ವಿಧಾನಲು ನಡೆತಂಡ. ಬಂಟ್ವಾಳ ತಾಲೂಕದ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ದೇಲಂತ ಮಜಲ್ ಮಾಣಿಲ ಮುಲ್ಪ ಲೇಪಾಷ್ಟ ಬಂಧ ಬ್ರಹ್ಮಕಲಶ ಇಂಚಿಪ ನಡೆತಂಡ ಶ್ರೀ ಆದಿಶಂಕರಾಚಾರ್ಯ ತೋಟಕಾಚಾರ್ಯ ಸಂಸ್ಥಾನ ಶ್ರೀಮದ್ ಎಡನೀರ್ ಮಠಾಧೀಶರ ಶ್ರೀ ಸಚ್ಚಿದಾನಂದ ಭಾರತಿ ತೀರ್ಥ ಸ್ವಾಮೀಜಿ ರೀತಿದ ಕುಂಟುಕುಡಿಲ್ ರಘುರಾಮ ತಂತ್ರಿಯರ್ನ ದುಂಬಾಳ್ತಿಡ್ ಧಾರ್ಮಿಕ ವಿಧಿ ವಿಧಾನಲೆನ್ ಕರಿತಿದ್ ಕಲಶಾಭಿಷೇಕ ಸುರುವಾಂಡ ಆಖೀರಿಗೆ ಬ್ರಹ್ಮ ಕಲಶದ ಅಭಿಷೇಕ ಮಂತಿರ ಪ್ರಧಾನ ದೇವರು ಶ್ರೀ ವಿಷ್ಣುಮೂರ್ತಿ ಬಕ ಗಣಪತಿ ಸುಬ್ರಹ್ಮಣ್ಯ ದೇವರಿಗ್ಲ ಬ್ರಹ್ಮ ಕಲಶ ನಡಪಾಯಿರ ಊರು ಪರ ಊರ್ಲೆನ ಭಕ್ತಿರ ಪಾಲ್ದೊಂದು ಶ್ರೀದೇವಿಯರನ್ನ ಇಂಬನಟ್ಟೊಂಡೆರ ಆನುವಂಶಿಕ ಆಡಳಿತ ಮುಕ್ತೇಸರರ ವಿಟ್ಲ ಅರಮನೆತ ಜನಾರ್ದನ ವರ್ಮ ಅರಸರ ದೇಲಂತ ಮಜಲ್ ವಿಷ್ಣುಮೂರ್ತಿ ದೇವಸ್ಥಾನದ ಪವಿತ್ರ ಪಾಣಿ ವಿಷ್ಣುಮೂರ್ತಿ ಮಾಣಿಲತಾಯ ಕಾರ್ಯಕುರ್ಕಾರ್ಯರ ಅನಂತರಾಜ ಭಟ್ರ ಮುಜೂರ್ ಕಾರ್ಯಂತರ ಮಂಜುನಾಥ ಭಟ್ರ ವಿಟ್ಲ ಅರಮನೆತ ಕೆ ಕೃಷ್ಣಯ್ಯ ಕೋಶಾಧಿಕಾರಿ ಮುಜೂರ್ ಅನಂತ ಭಟ್ಟ ಬೊಕ್ಕ ಮಾಣಿಲ ಗ್ರಾಮ ದೇಲಂತ ಮಜಲ್ ವಿಷ್ಣುಮೂರ್ತಿ ದೇವಸ್ಥಾನದ ಬ್ರಹ್ಮಕಲಶ ಸಮಿತಿದ ಆಡಳಿತ ಬೊಕ್ಕ ಸೇವಾ ಸಮಿತಿದ ಸರ್ವ ಸದಸ್ಯರು ಪಾಲ್ಗೊಂಡರು. ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನುಡು ಇಂಚಿಪ್ಪ ನಡಪಾಯಿನ ದತ್ತ ಮಹಾಯಾಗ ಮುಗಿತಲುಡು ಬೊಳ್ಳಿ ತೀರ್ದು ಮಿನದನ ಉಯ್ಯಾಲ ಸೇವೆ ಬೊಕ್ಕ ಸ್ವಾಮೀಜಿ ರೆಡ್ದು ಮಧುಕರಿ ಸೇವೆ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮಲು ನಡೆತಂಡ. ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನುಡು ಒಂಜಿವಾರ ನಡೆದಿನ ಶ್ರೀ ದತ್ತ ಜಯಂತ್ಯುತ್ಸವ ದತ್ತ ಮಹಾಯಾಗ ವೇದ ಗುರು ಚರಿತ್ರೆ ಪಾರಾಯಣದ ಮುಗಿತಲುಗು ಅಟ್ಟಣೆ ಆದಿತ್ತಂಡ ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿ ರೀತದ ದತ್ತ ಮಹಾಯಾಗದ ಪೂರ್ಣಾಹುತಿಯಾದ ಮಹಾಪೂಜೆ ಕರಿತಿಯರ. प्रदुष्टमे स्वरष्टमे मनष्टमे चक्षुष्टमे श्रोत्रञ्चमे वक्षष्टमे बलञ्चम ओजष्टमे सहष्टम आयुष्टमे जराचम आत्मा. ಸ್ವಾಮೀಜಿ ರೆಡ್ದು ಮಧುಕರಿ ಸೇವೆ ಅಟ್ಟಣೆ ಆದಿತ್ತಂಡ. ರಾತ್ರಿ ರಂಗಪೂಜೆ ಮಹಾಪೂಜೆ ಬೊಳ್ಳಿ ತೀರ್ದ ಮಿನದನ ಉಯ್ಯಾಲ ಸೇವೆ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮಲು ಇತ್ತಂಡ. ಈ ಪುರ್ತುಡು ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಸಾಧ್ವಿ ಶ್ರೀ ಮಾತಾನಂದಮಯಿ ಒಡಿಯೂರು ಶ್ರೀ ಗುರುದೇವ ಸೇವಾ ಬಳಗದಕ್ಕಲು ಒಡಿಯೂರು ಶ್ರೀ ವಿವಿಧೋದ್ದೇಶ ಸಹಕಾರಿ ಸಂಘದಕ್ಕಲು ಒಡಿಯೂರು ಶ್ರೀ ವಜ್ರಮಾತಾ ಮಹಿಳಾ ವಿಕಾಸ ಕೇಂದ್ರದಕ್ಕಲು ಊರು ಪರ ಊರ್ಲಿನ ಭಕ್ತರು ಪಾಲ್ಪಡೆದಿದ್ದರು.
ತುಳುನಾಡದ ಬ್ರಹ್ಮಪೇದರ್ಕಳ ಗರುಡಿಲಿಡ್ ಭಾರಿ ಭಕ್ತಿರ್ ಬರ್ಪನ ಐಸ್ರದ ಗರುಡಿಂದೆ ಮುಲ್ಪ ಮಲ್ಲ ಪುದರ್ ಪಡೆಯನ ಕಂಕನಾಡಿ ಗರುಡಿಡ್ ವರ್ಷಾದಿ ಜಾತ್ರೆ ನಡುತ್ತೊಂದಿತ್ತದ ಶುಕ್ರಾರ ಬೈತಿರ್ಲೆನೆಮ ನಡತಂಡ್ ಊರು ಪರ ಊರ್ಲೆನ ಪಾಕ ಭಕ್ತಿರ್ ಗರುಡಿಗೆ ಬತ್ತದ ನೇಮತುದು ಬ್ರಹ್ಮ ಬೈದಿರ್ಲೆನ ಇಂಬು ನಟ್ಟೊಂಡೆರ್. ಸುಮಾರು 500 ವರ್ಷಗಳು ತುಂಬು ಸತ್ಯ ಧರ್ಮಡು ದೇಯಿಪೈದು ದಿನ ಬಂಚಿಡು ಪುಟ್ಟದು ಪಡುಮಲೆ ಪಂಚ ಎಣ್ಮೂರು ರಾಜ್ಯಲೆಡ್ ಕಾರ್ಣಿಕ ಮೆರೆದು ಕಾಯಪುರ್ತು ಮಾಯಗೋ ಸೇರ್ತಿನ ಕೋಟಿ ಚಿನ್ನೇರನು ತುಳುನಾಡು ಬೆರ್ಮರಿನ ಒಟ್ಟುಗು ಗರುಡಿಲೆಡ್ ಆರಾಧನೆ ಮಲ್ತಂದು ಬ್ರಹ್ಮ ಬೈದರ್ಲೊಂದು ವರ್ಷಲ ನೇಮ ಕೊರಂದು ಬೈದರ್. ಗರುಡಿ ಆರಾಧನೆಡ್ ಪುಣ್ಣಮಿಗು ದುಮುನಾನಿ பூவிகு கொடியேர்த்து ஆஜிகளிகெடு பைதர்ಲು ಗರುಡಿ ಚಪ್ಪುನ ಸಂಪ್ರದಾಯ ಇತ್ತದು ಕುಡ್ಲದ ಕಂಕನಾಡಿ ಬ್ರಹ್ಮ ಬೈದರ್ಕಳ ಗರುಡಿಡು ಆ ಕ್ರಮೊಟ್ಟೆ ಕಾಲಾತಿ ಜಾತ್ರೆ ನಡ್ತೊಂದುಂಡು. ಸರ್ಕಾರದ ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ನಡತಿನ ಈ ಸರ್ತಿದ ಜಾತ್ರೆಡು ಶುಕ್ರವಾರ ರಾತ್ರಿ ಬೈದರ್ಲೆ ನೇಮ ನಡತಂಡು. ಬೈದರ್ಲು ಗರುಡಿ ಜಪ್ಪುನ ಬೈದರ್ಲೆ ನೇಮ ದೇಯಿಪೈದಿ ಭೇಟಿ ಬೈದರ್ಕಳ ಪೂಜಾರ್ಲೆನ ದರ್ಶನ ಸೂರ್ಯ ಒಪ್ಪಾವುನ ಶನಿವಾರ ಪುಲ್ಯಕಾಂಡೆ ಸೂರ್ಯ ಪಾಡೊನ್ನ ಇಂಚ ಬೈದರ್ಲೆ ನೇಮ ಭಾರಿ ಸಂಭ್ರಮಡು ನಡತಂಡು. ಕಂಕನಾಡಿ ಬ್ರಹ್ಮ ಬೈದರ್ಕಳ ಗರುಡಿ ತುಳುನಾಡುಡೆ ಭಾರಿ ಜನ ಸೇರುನ ಐಸ್ರುತ ಗರುಡಿ ಪನ್ಪುನ ಮಲ್ಲ ಪುದರ್ ಪಡೆಯಿನ ಗರುಡಿ ಜಾತ್ರೆಗ್ ಊರು ಪರ ಊರ್ಲಿನ ಭಕ್ತಿರು ಬತದು ನೇಮ ತೂದು ಬ್ರಹ್ಮ ಬೈದರ್ಲಿನ ಇಂಬು ನಟುಂಡೆರು. ಗರುಡಿದ ಗುರ್ಕಾರರು ಕೆ ಚಿತ್ತರಂಜನ್, ಆಡಳಿತ ಮುಕ್ತೇಸರರು ಬಿ ವಿಠಲ, ಜೆ ಸುರೇಂದ್ರನಾಥ್, ವಾಮನ, ಬಿ ದಾಮೋದರ ನಿಸರ್ಗ, ದಿವರಾಜ್, ಜಗದೀಪ್ ಟಿ ಸುವರ್ಣ, ಜೆ ದಿನೇಶ್ ಅಂಚನ್ ಪಾಲ್ಗೊಂಡರು. ಕುಡರಿಂತ ಮಲ್ಲ ಸುದ್ದಿಲು ಕುಟ್ಲ ಮಹಾನಗರ ಪಾಲಿಕೆಡ್ ನೀರ್ತ ಬಿಲ್ಲು ಕಟ್ಟುನ ಬೊಕ ಉದ್ಯಮ ಲೈಸೆನ್ಸ್ ತೆತ್ತೊನ್ನ ವ್ಯವಸ್ಥೆಗೆ ಚಾಲನೆ ಸಾರ್ವಜನಿಕರು ಇತ್ತ ಪಾಲಿಕೆಡ್ ತುರ್ತು ಸೇವೆ ಪಡೆಯುವನಲ್ಲಿ ದಿವಾಕರ ಪಾಂಡೇಶ್ವರ. ಬಂಟ್ವಾಳ ತಾಲೂಕು ಅಜಿಲಮೊಗೆರಡು ಯಕ್ಷ ಚಿಗುರು ಕಲಾ ತಂಡ ಉದಿಪನ ಕೊರೋನಾ ಕಾರಣ ಶಾಲೆಗೆ ಪೋಯರ ಸಾಧ್ಯ ಒಂದೆ ಜೋಕುಲು ದುರ್ಬುದ್ಧಿ ಬುಲಿಪಾವನಿಯರೆ ಬಲ್ಲಿಂದು ಎಡ್ಡೆ ಚೆಂತನೆಡು ಕೂಟ ಕಟ್ಟದಿರು ದಿನೇಶ್ ಶಾಂತಿ ಕಾಪಿಕಾಡ್. ಕಂಕನಾಡಿ ಬ್ರಹ್ಮ ಬೈದರ್ಕಳ ಗರುಡಿಡು ವರ್ಷಾದಿ ಜಾತ್ರೆ ಬೈದರ್ಲೆ ನೇಮ ದರ್ಶನ ಬೊಕ ದಿ ಬೈದಿದಿ ಭೇಟಿ.
ಕಂಕನಾಡಿಗ ರೋಡಿ ಬೈದಿರ್ಲೆನೆ ಮೊದಲೆಕ್ಕೊಡು ಅತ್ತವರ ನಂದಿಗುಡ್ಡದ ಕೋಟಿ ಚೆನ್ನಯ್ಯ ಸರ್ಕಲ್ಡ್ ನಾರಾಯಣಗುರು ಯುವ ವೇದಿಕೆರ್ದು ದೀಪಾರಾಧನೆ ಪಡುಮಲೆತ ಅಭಿವೃದ್ಧಿ ಕಾರ್ಯಡು ಸರ್ವೇರ್ಲಾ ಸೇರನೋಡು ಹರಿಕೃಷ್ಣ ಬಂಟ್ವಾಳ. ಇಡಗಿನಿಂದ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ಸೊಲ್ಮೇಲು.